ಮಾತೆರೆಗ್ಲ ಪುಲ್ಯ ಕಾಂಡೆದ ಉಡಲ್ದಿಂಜಿನ ಸೊಲ್ಮೆಲು ತುಳು ಕಲಾಭಿಮಾನಿಲೆಗ್ ಕುಳು ತುಳು ಬಾಂಧವರೆಗ್ ಮಾತೆರೆಗ್ಲ ಮುಂಬೈಡ್ ತುಳು ಯೂಟ್ಯೂಬ್ ಚಾನೆಲ್ಗ್ ಸ್ವಾಗತ ಸುಸ್ವಾಗತ. ಕಲಾತಂತ್ರ ಪ್ರೊಡಕ್ಷನ್ ದ ಫಸ್ಟ್ ಪ್ರಾಜೆಕ್ಟ್ ಇನಿ ತುಡರು ಚಲನಚಿತ್ರ ಇನಿ ಮೂಲು ಮಧುಬನ್ ಥಿಯೇಟರ್ ಪ್ರದರ್ಶನ ಆವರ ಉಂಡು. ನೆಕ್ ನಿಕ್ಲು ಮಸ್ತ್ ಜನ ಪಂಡ ಫುಲ್ ಹೌಸ್ ಪೋತುಂಡು. ಬಲೆ ನಮ್ಮ ಮಾತೆರ್ಲ ಒಟ್ಟಾದ್ ಪೋದು ತೂದು ಬರ್ಕ. ಕಲಾತಂತ್ರ ಪ್ರೊಡಕ್ಷನ್ ಪನ್ಪಿನವು ಒಂಜಿ ನಮ್ಮ ತುಳು ಭಾಷೆಗ್ ತುಳು ಕಲಾವಿದರಿಗೆ ಸಪೋರ್ಟ್ ಮಲ್ಪೊಡು ಪನ್ಪಿನ ಉದ್ದೇಶಡು ಪುಟ್ಟಿನಂಚಿನ ಸಂಸ್ಥೆ. ನೆತ್ತ ರೂವಾರಿಲಿ ಸಂತೋಷ್ ಶೆಟ್ಟಿ, ರಾಜೇಶ್ ಕೋಟ್ಯಾನ್, ಚಿನ್ಮಯ್ ಸಾಲ್ಯಾನ್ ಬೊಕ್ಕ ಭರತ್ ಶೆಟ್ಟಿ. ಈ ಸಂಸ್ಥೆದ ಫಸ್ಟ್ ಒಂಜಿ ಪ್ರದರ್ಶನ ಪಂಡ ಫಸ್ಟ್ ಪ್ರಾಜೆಕ್ಟ್ ಪಂಡ ಈ ತುಡರ್ ಚಲನಚಿತ್ರ. ಕಲಾತಂತ್ರ ಪ್ರೊಡಕ್ಷನ್ ದ ಬಗ್ಗೆ ನಮ್ಮ ಇನಿ ಸೇರ್ದಿನಂಚಿನ ಮಾತಾ ತುಳುವೆರ್ ಕಲಾವಿದರ್ ಕಲಾಭಿಮಾನಿಲು ದಾದ ರೆಸ್ಪಾನ್ಸ್ ಕೊರಿಯರ್ ಪಂದ್ ಬಲೆ ತೂದು ಬರ್ಕ. ಫಿಲ್ಮ್ ತೂವರೆಗೆ ಮಸ್ತ್ ಜನ ಬರೋದಿಲ್ಲ ನಮ್ಮ ಟೊಮ್ಮಿಲ್ದಾಗಲು ಈಗೆಲ್ಲ ಪೂರ ಬರೋದು ನಿಗಲ್ಲ ಭಿನ್ನ ಆಮಂತ್ರನಿಲ್ಲ. ಮೂಜಿ 4 ಜನ ಒಟ್ಟಾದ ಈ ಪಿಕ್ಚರ್ನ ಪ್ರಮೋಟ್ ಮಾಡ್ತಂದಿಲ್ಲೇರು ಅಕಲ್ನ ಕಲಾತಂತ್ರ ಪ್ರೊಡಕ್ಷನ್ಗೆ ಶುಭಾಶಯಗಳನ್ನು ಕೊರೊಂದು ಇಂಥ ಪಿಕ್ಚರ್ ಬಾರಿ ಎಡ್ಡೆ ಆವಡು ಒಂಜಿ ತುಳು ಚಿತ್ರರಂಗೋಡು ನಮ್ಮ ಏಪಲ ತೂಪ ಖಾಲಿ ಆಶಾ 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 ಅವು ಬುಡ್ದು ಒಂಜಿ ಎಡ್ಡೆ ಕತೆತ ಒಂಜಿ ಎಡ್ಡೆ ಫ್ಯಾಮಿಲಿಗೆ ಬೋಡಾಪಿನಂಚಿನ ಒಂಜಿ ಪಿಕ್ಚರ್ ಆವಡು ಪಂಡದು ತುಡಾರು ಉಪ್ಪಾಡು ಪಂಡದು ಎನ್ನ ಆಶೆಯನ್ನು ಗೊತ್ತದ್ದು ಎನ್ನ ರೆಟ ಬರ್ತದೆ ಮಾತಾ ಡುಂಬಿದ ವೀಕ್ಷಕರಿಗೆ ಸುರುಕಾದ ಎಂಕುಲು ತುಂಬುರು ದಾದ ಧನ್ಯವಾದ ಪನೊಂದುಲ್ಲ. ತುಡರ್ ಸಿನಿಮಾ ಕಲಾತಂತ್ರ ಪ್ರೊಡಕ್ಷನ್ ನ ಮುಖೇನವಾದಿನಿ ಡೊಂಬೆಲಿಡ್ ಒಂಜಿ ಪ್ರಥಮ ಪ್ರದರ್ಶನ ಎಂಕುಲು ಕೊರೊಂದುಲ್ಲ. ಸೊ ನೆಕ್ ನಿಗಲ ಒಂಜಿ ಬಾರಿ ಪೊರ್ಲ ಗಂಟೆದ ರೆಸ್ಪಾನ್ಸ್ ಎಂಗ್ಲಿ ತಿಕ್ಕಂಡು ಹೌಸ್ಫುಲ್ ಶೋ ಅಂಡ್ ಇನ್ನದ ದಿನೊಟ್ಟು ಎಂಕಲ್ನ ಸುರುಕು ಜೆತ್ತಿನ ಚಿತ್ರ ಒಂಜಿ ಪ್ರಾಜೆಕ್ಟ್ ಗೆ ನಿಗಲ ಈ ನಮೂನ ಸಪೋರ್ಟ್ ಇತ್ತು ನಾನು ಖಂಡಿತ ನನ್ನ ದುಂಬುಗ್ಲ ಎಂಕುಲು ಮಲಮಲ್ಲ ಇಂಚಿತ್ತಿನ ಪ್ರಾಜೆಕ್ಟ್ಸ್ ಕನ್ನೋಲಿ ಪನ್ಪುನ ಚಿತ್ರ ಒಂಜಿ ಭರೋಸೆ ಆಶ್ವಾಸನೆ ಎಂಗ್ಲಿ ಬರ್ತಂಡೆ ಅವೆತ್ತ ಒಟ್ಟುಗೆ ನನ್ನ ದುಂಬುಗ್ ಬರ್ಪಿನ ಚಿತ್ರನ ಮಾತ ಪ್ರಾಜೆಕ್ಟ್ಸ್ ಗೆ ನಿಗಲ ಇಂಚಿನೇ ಸಪೋರ್ಟ್ ಇರ್ತದೆ. ನಮ್ಮ ತುಳು ಭಾಷೆಗೆ ಬರ್ಪಿನ ಚಿತ್ರನ ಪ್ರೋತ್ಸಾಹನಿಗಳು ಪೂರ ಒಟ್ಟುಗೂಡೋದನ್ನು ಮಾತಾಡಿಗಳ ರಿಕ್ವೆಸ್ಟ್. ಥ್ಯಾಂಕ್ ಯು. ತಂತ್ರ ಪ್ರೊಡಕ್ಷನ್ಗೆ ನಮ್ಮ ಶುಭಾಶಯಗಳು. ಅವಳು ನಾನ ಹೆಚ್ಚ ತುಳು ಪ್ರೊಡಕ್ಷನ್ ಕೋಂದತ್ತದ ಮೂಲು ಪಬ್ಲಿಕ್ ತ್ವಜಪವಡು ನಮ್ಮ ಊರ್ದ ಕಲೆ ಸಂಸ್ಕೃತಿನ ನನಾತ್ ಬುಲೆಪವಡು ಪಂಡದು ಯಾನ್ ದೇವೆರಡ ಏನೊಂದುಲ್ಲ ಹೀರೋ ನಗಲಿ ಬೊಕ್ಕ ಪೂರ ಲೆಕ್ ಸಹಾಯ ಮಲ್ಜಿನ ಮಾತೆರೆಗ್ಲ ಯಾನ್ ಶುಭಾಶಯ ಕೊರೊಂದಿಲ್ಲ. ಒಂದು ಪಿಕ್ಚರ್ ನನ್ನಲ್ಲ ದುಂಬುಗು ಮಸ್ತ್ ಉಂಡೆಟ್ಟು ಪೂರ ನಡಪಾಡಂದು ಏನೊಂದು ಅನ್ನೊಂದು. ಮಾತೆರೆಗ್ಲ ನಮಸ್ಕಾರ. ಯಾನ್ ಸಿದ್ಧಾರ್ಥ್ ಶೆಟ್ಟಿ. ಬಾರಿ ಖುಷಿದ ವಿಷಯ ಪಂಡ ಯಾನ್ ಡೊಂಬಿವಲ್ಲಿದ ಪ್ರೀಮಿಯರ್ ಶೋಗ್ ಬೈದೆ ಕಾಣೆ 8:30 ಗಂಟೆದ ಶೋ ಪನ್ನಾಗ ಯಾನ್ಲೋರ್ ಎಂದಿತ್ತ ಜನ ಬರ್ಪೇರ ಅಂದ್ ಬಟ್ ಮುಲ್ಪ ಬತ್ತಿನ ಜನಕ್ಲೆ ತುನಾಗ ಮಸ್ತ್ ಖುಷಿ ಒಂದು. ಸೊ ಇನಿ ನಮ್ಮ ಈ ತುಡಾರದ ಶುರುತ ಬಲ್ಪು ಡೊಂಬಿವಲ್ಲಿಡ್ ಶುರು ಆಗ್ತದೆ. ನಾನು ಒಮ್ಮೆ ಪೋಡಿನ ಎಂಕಲ್ ಒಂದು ಜಾಸ್ತಿ ಡೊಂಬಿವಲ್ಲಿದಕ್ಕಲ್ ನಾನು ಸಪೋರ್ಟ್ ತುನಾಗ ಎಂಕಂತೂ 100% ಶೋರ್ ಉಂಡು ಮಾತೆರ್ಲ ಇಂಚನೆ ಮೋಕೆ ಕೊರ್ಪರಂದ್. ಸೊ ಡೊಂಬಿವಲ್ಲಿ ಶೋ ಸ್ಟಾರ್ಟ್ ಆಯ್ರುಂಡು ಫಸ್ಟ್ ಪ್ರೀಮಿಯರ್ ನಮ್ಮ ತುಡಾರ್ದ ಬಾರಿ ಎಕ್ಸೈಟೆಡ್ ಉಲ್ಲೆ ತೂಕ ಮಾತೆರ್ನೆಲ್ಲ ಆಶೀರ್ವಾದ ಇತ್ತಿಲ್ಲಕ್ಕೆ ಈ ತುಡಾರ್ದ ಬಲ್ಪು ಮಾತೆರೆಗ್ಲ ಬರ. ಥ್ಯಾಂಕ್ ಯು. ನಮಸ್ತೆ, ಆನ್ ತೇಜೇಶ್ ಪೂಜಾರಿ. ಎನ್ನ ಮೂವಿ ತುಡಾರ್ ಆನ್ ಡೈರೆಕ್ಟರ್ ಒಂದು ಮೂವಿದ ಗುಡ್ ನ್ಯೂಸ್ ಉಂದುಕಿ ಆನ್ ಪುಟ್ಟುದಿನ ಡೊಂಬಿವಲಿಡ್ ಎಂಕಲ್ನ ಮೂವಿ ಬಾಂಬೆಡ್ ಫಸ್ಟ್ ಟೈಮ್ ಡೊಂಬಿವಲಿಡ್ ಪ್ರೀಮಿಯರ್ ಆವೊಂದುಂಡು ಮಸ್ತ್ ಖುಷಿ ಆವೊಂದುಂಡು. ಆಂಡ್ ಥ್ಯಾಂಕ್ ಯು ಸೋ ಮಚ್ ಈ ಸಪೋರ್ಟ್ ಕೊರಿಯರ್ ಎಂಕ್ಲೆಗ್ ಮುಲ್ತ ಡೊಂಬಿವಲಿದ ಮಾತ ತುಳುದಕ್ಕಲ್ ಬೈದೇರ್ ಮಸ್ತ್ ಪ್ರೌಡ್ ಫೀಲ್ ಆವೊಂದುಂಡು. ಥ್ಯಾಂಕ್ ಯು ಸೋ ಮಚ್. ಮಾತೆರ್ಲ ಮೂವಿ ತೂವರ ಬಲ್ಲೆ ಪಿದಾಯಲ ಡೊಂಬಿಲೆ ಬುಡ್ದು ಮುಲುಂಡು ಓಲೋಲ್ ನಮ್ಮ ತುಳುವೇರುಲ್ಲೇರು ಅವ್ಳು ಮಾತೆರ್ಲ ಬಲ್ಲೆ. ಥ್ಯಾಂಕ್ ಯು ಸೋ ಮಚ್. ತಂತ್ರ ಪ್ರೊಡಕ್ಷನ್ ಮೊಗಲ್ನ ತುಡಾರು ಚಿತ್ರಗೂ ಎಂಗಲ್ಲ ತುಂಬುರದ ಅಭಿನಂದನೆ ಕೊರೊಂದುಲ್ಲ. ಆಗಲ್ಲ ಈ ಸಿನಿಮಾ ಯಶಸ್ವಿ ಆವಡೊಂದು ಎಂಗಲ್ಲ ಶುಭ ಹಾರೈಕೆ. ಸಂತೋಷ್ ಶೆಟ್ಟಿ, ರಾಜೇಶ್ ಕೋಟ್ಯಾನ್, ಚಿನ್ಮಯ್ ಸಾಲ್ಯಾನ್, ಭರತ್ ಶೆಟ್ಟಿ ಒಬ್ಬರು ಕಲಾ ಸೇರಿನ ಮಾತೆರೆಗ್ಲ ಯಾನು ಮೋಕೆಡ್ ಎದುಕೊನುಂಡು ನಮ್ಮೊಟ್ಟಿಗೂ ತುಡರು ಚಲನಚಿತ್ರದ ನಾಯಕ ನಟಿಯೈನ ಸಿದ್ಧಾರ್ಥ್ ಶೆಟ್ಟಿ ಅಂಚನೆ ತುಡರು ಚಲನಚಿತ್ರದ ನಿರ್ದೇಶಕರಾಯಿನ ತೇಜಸ್ ಪೂಜಾರಿ ಉಳ್ಳೇರು ಮಕ್ಕಳಿನ ದುಂಬದಿಕ್ಕಲು ಬರಡು ಬಂದೆ.
ಕಲಾತಂತ್ರ ಪ್ರೊಡಕ್ಷನ್ ದ ಅಂಡರ್ ಡೀನಿ ಮೂಲು ತುಡರ್ ಚಲನಚಿತ್ರ ನಡತಂಡ್ ಇತ್ತೆ ಮಧ್ಯಂತರ ಬ್ರೇಕ್ ಆಂಡ್ ಉಂದೇನು ತೂತಿನಂಚಿನ ವೀಕ್ಷಕರು ದಾದ ಪನ್ಪೇರು ಪಂದ್ ನಮ್ಮ ತೂದು ಬರ್ಕ ನಮ್ಮೊಟ್ಟಿಗೂ ದಿವಾಕರ್ ರೈ ಉಲ್ಲೇರು ಅಡಕೆ ಏನೊಂದಿಲ್ಲ ಮೂವಿ ಎಂಚಾಂಡಿದೆ ಭಾರಿ ಲಾಯ್ಕೊಂಡು ಭಾರಿ ಜನಕ್ಲಿಗೆ ತೂಪಿನ ಹೊರತ್ತು 4 ಸರ್ತಿ 5 ಸರ್ತಿ ಬತ್ತಿಲ್ಲ ತೂವಲಿ ಭಾರಿ ಎಡ್ಡೆ ಪಿಕ್ಚರ್ ಅಂಚನೆ ಎಂದು ತುಡರ್ದ ಒಂಜಿ ಪುದರ್ದ ಪಿಕ್ಚರ್ ನನಾತ್ ಎಂಚ ದೀಪ ಒರ್ಲೊಂದುಂಡೆ ಅಂಚನೆ ಪೊತ್ತ ಎಡ್ಡೆಡ್ ನನಾತ್ ಎಡ್ಡೆ ಶೋ ಆಪಿನ ಒಂಜಿ ದೇವೇರ್ ಅಕ್ಲೆಗ್ ಇಂದು ದೀದು ನನ್ನ ಎಡ್ಡೆ ಪಿಕ್ಚರ್ ಆವಡು ಪಣ್ಣದು ಯಾನು ಎರಡು ಪಾತ್ರ ಸೊಲ್ಮೇಲು ಮೂವಿ ಎಂಚಾಂಡಿರೆಗ್ ಮೂವಿ ಇದಂಟ ಹಾಫ್ ಸೆಷನ್ ಬಾರಿ ಲಾಯ್ಕೊಂಡು ಹೀರೋನ ಆಕ್ಟಿಂಗ್ ಇನ್ನೋಸೆಂಟ್ ಪೂರ ಬಾರಿ ಶೋ ಕೊಡ್ಲಿ ಓವರಾಲ್ ಮೂವಿ ಇದಂಟ ಲಾಯ್ತು ಸೆಕೆಂಡ್ ಹಾಫ್ ಗೊತ್ತಾವಡತ್ತೆ ಎಡ್ಡೆ ಬಾರಿ ಲಾಯ್ಕಂಡು ನಮ್ಮಲ್ಲಿ ತುಳು ಭಾಷೆಗೆ ಒಂಜಿ ಪ್ರೋತ್ಸಾಹ ತಿಕ್ಲೆಕಾನೆ ಎಡ್ಡೆ ತುಳು ಬಾರಿ ಎಡ್ಡೆ ಆಕ್ಷನ್ ಪೂರ ಲಾಯ್ಕೊಂಡು ಆಕ್ಷನ್ ಲಾಯ್ಕೊಂಡು ಒಕ್ಕ ಪೂರ ಒಂದು ಟೆಕ್ನಾಲಜಿ ಪೂರ ಹೊಸ ಲೈಕ್ ಎಡ್ಡೆ ಯೂಸ್ ಮಾಡ್ತಾರೆ ದುಂಬದಲ್ಲಿ ಗಜ್ಜದ್ದು ಅಂತ ಮಸ್ತ್ ಇಂಪ್ರೂವ್ಮೆಂಟ್ ಆಗ್ಲಿ ತುಳು ಮೂವಿ ಒಂಜಿ ಹೊಸ ಚೇಂಜಸ್ ತೋಜೊಂದು ಥ್ಯಾಂಕ್ ಯು ಕರ್ನಣ್ಣ ಇರೆಗ್ ಮೂವಿ ಎಂಚಾಂಡ್ ಮೂವಿ ಬಾರ್ಶೋಕ್ದ ಮೂವಿ ಅಡೆ ಸಂದೇಶ ಗೊರ್ಪುನಂಚಿನ ದುಂಬು ಮಾತ 2 ವರ್ಷಗರ 3 ವರ್ಷಗರ ತುಳು ಮೂವಿ ಮಾತ ಕ್ಲಿಯರ್ ತಿಕ್ಕೊಂದುಂಡು ಎಡ್ಡೆ ಮೂವಿ ಬರೋದುಂಡು ಮತ್ತ ಹೆಚ್ಚ ಆಪರ್ಚುನಿಟಿ ತಿಕ್ಕೊಂದುಂಡು ಅವಕಾಶ ತಿಕ್ಕೊಂದುಂಡು ತುಂಬ ಎಡ್ಡೆ ಆರ್ಟಿಸ್ಟ್ ನಮ್ಮ ನಾಟಕದ ಐಟಮ್ ಮತ್ತ ತೂವಡ ಉಂಟು ಇತ್ತೆ ಅವೇ ಕಲಾವಿದರಿಗೆ ಒಂಜಿ ಅವಕಾಶ ತಿಕ್ಕೊಂಡು ಚಿತ್ರರಂಗಡಿ ಇಂಚ ಬೇಲೆ ಮಲ್ಪೊಡು ಬಂದದು ಲಾಕಿದ ಮೂವಿ ಎಡ್ಡೆ ಇಂಚಿನ ಮೂವಿ ಮಲ್ಪುನಂಚಿನ ಅವಕಾಶ ದೇವರೇ ಆಗ್ಲಿ ಒದಗದ ಕೊರಡು ಅಂಚನೆ ಸಮಾಜ ಒಂಜಿ ಎಡ್ಡೆ ಸಂದೇಶ ಕೊರ್ಪುನಂಚಿನ ಒಂಜಿ ಚಿತ್ರ ಮಲ್ತಂದಾಂಡ ಸಮಾಜಗ್ಲ ಎಡ್ಡೆ ಮಲ್ತನಂಚಿನ ನಿರ್ದೇಶನ ನಿರ್ಮಾಪಕರನಕ್ಲೆಗ್ಲ ಅವಿಟ್ಟು ಅಭಿವೃದ್ಧಿ ಅವಕಾಶ ತಿಕ್ಕೊಂಡು ಅಂಚ ಈ ಚಿತ್ರರಂಗ ಈ ಚಲನಚಿತ್ರಂದು ಹಲವಾರು ಥಿಯೇಟರ್ ಪ್ರತಿಯೊಂದು ಥಿಯೇಟರ್ಲ ನೂದು ದಿನ ನಡಪುನಂಚಿನ ಒಂಜಿ ಯೋಗ ಈ ಪಿಕ್ಚರ್ಗೆ ಬರಡು ಬೊಕ್ಕ ಪಂಡ ಲಕ್ಷ್ಮಿಲ ಎಡ್ಡೆ ಉರ್ಕಾರ್ದು ಯಶಸ್ವಿ ಅವಾರ್ಡ್ ಬಂದೊಂದು ಎನ್ನ ರೆಡ್ ಪಾತ್ರ ಥ್ಯಾಂಕ್ ಯು ಮಾತೆಲ್ಲ ಕೂಡು ಮೂವಿ ಎಡ್ಡೆ ಮೂವಿ ಬಾರಿ ಮಂಡ ಹಲವಾರು ಮೂವಿ ದೈವ ದೇವರನ್ನೆಲ್ಲ ಮತ್ತೆ ಬರ್ತಂಡು ಧರ್ಮ ದೈವ ಅಂಚನೆ ನಮ್ಮ ಒಂದು ಕಾಂತಾರ ಎಡ್ಡೆ ಪ್ರಶ್ನೆ ಅಂಚನೆ ಈ ಪಿಕ್ಚರ್ಲ ಎನ್ನ ಮಟ್ಟ ಎಡ್ಡೆ ಮಾತೆಲ್ಲ ತೂವಡಿ ಸಂಸಾರದೊಟ್ಟಿಗೆ ಬತ್ತೆ ತೂದು ನೀವು ಮಾತೆಲ್ಲ ಸಪೋರ್ಟ್ ಕೊಡು ಬಂದಿದೆ ಎನ್ನ ಥ್ಯಾಂಕ್ ಯು ಮೂವಿ ಎಂಚಾಂಡ್ ಬಾರಿ ಶೋಕದ ಮೂವಿ ಖುಷಿ ಅಂಡ್ ಇರೆಗ್ ಎಂಚಾಂಡ್ ಖುಷಿ ಅಂದ್ರೆ ಆಕ್ಟಿವ್ ಪೂರ ಲಾಯ್ಕೊಂಡು ಸಾಂಗ್ ಲಾಯ್ಕೊಂಡು ಪಿಕ್ಚರ್ ಬಾರಿ ಸೀನರಿ ಬಾರಿ ಶೋಕು ರೂಪಿಲಕೊಂಡು ಫಿಲ್ಮ್ ಫ್ಯಾಮಿಲಿ ಮೂವಿ ಮಸ್ತ್ ಎಂಜಾಯ್ ಮಾಡ್ತೇವೆ ತುಳುನಾಡದ ಒಂಜಿ ಏನ ಜೋಕುಲ್ನ ಇನ್ನಿತ ಡೆವಲಪ್ ಆಪಿನ ಜೋಕುಲು ಧರ್ಮ ಸಂಸ್ಕೃತಿ ಅವೇನ್ ಮಾತ ತೋಜಿ ಬೈರು ಲಾಯ್ಕಣ್ಣೆಗೆಲ್ಲ ಖುಷಿ ಆಂಡ್ ಲವ್ ಫೈಟ್ ಸೀನ್ ಪೂರ ನೆಟ್ಟು ಲಾಯ್ಕೊಂಡು ಆಲ್ ದ ಬೆಸ್ಟ್ ಮೂವಿ ಕಾಮಿಡಿ ಬಕ್ಕೊಂದು ರೆಡ್ಲ ಮಿಕ್ಸ್ ಮಲ್ತದ ಲಾಯ್ಕೊಂಡು ಅಂಡ್ ಪೂರ ಕಾಮಿಡಿ ಪೂರ ಒಂದು ಎಡ್ಡೆ ಲವ್ ಸ್ಟೋರಿ ಮತ್ತೆ ಥ್ಯಾಂಕ್ ಯು ತುಡರು ಚಲನಚಿತ್ರ ಇರ್ತಿಯಾರು ಇಂಟರ್ವಲ್ ಮುಗಿಂಡು ಎಂಚಾಂಡಿರೆಗ್ ಮೂವಿ ಇದು ಮುಟ್ಟದ ಪಿಕ್ಚರ್ ತೂನಾಗ ಬಾರಿ ಶೋಕ್ ತೋಜೊಂದುಂಡು ನನ್ನ ಸಸ್ಪೆನ್ಸ್ ಉಂಡು ಪಂಪಿನ ಕೆಂಡ ಎಂಚಿನ ಸಸ್ಪೆನ್ಸ್ ದಾಲ ಗೊತ್ತಾ ಒಂದಿಚ್ಚು ತುಡರದ ಮಿತ್ರ ಎಂಜಿನ ಸಸ್ಪೆನ್ಸ್ ಉಂಡು ಅವು ತೂಂಡ ನಂಗೆ ಗೊತ್ತಾವು ಪಿಕ್ಚರ್ ಅಂಡ ಇದು ಮುಟ್ಟದ ಪಿಕ್ಚರ್ ಬಾರಿ ಶೋಕು ಫ್ಲೋ ಒಂದುಂಡು ಎಡ್ಡೆ ಒಂಜಿ ಪಿಕ್ಚರ್ ಮಲ್ದಿರು ಐಕ್ ಏನ್ ತೇಜಸ್ಸಿಗ್ಲ ಬೊಕ್ಕ ಸಿದ್ದೇಶ್ ಇರುವೆಗ್ಲ ಕಂಗ್ರಾಚುಲೇಷನ್ ಮತ್ತೊಂದಿಲ್ಲ ನಲ್ಲ ಅಕಲ್ನ ಪಿಕ್ಚರ್ ತುಂಬುಲ ನನ್ನ ಯುಂದತ್ತಂಡೆ ತುಂಬುದ ಪಿಕ್ಚರ್ಲ ಎಡ್ಡೆ ಅವಾರ್ಡ್ ಅಂಚನೆ ಈ ಪಿಕ್ಚರ್ ಮಾತಾಡಿಲ್ಲ ಮುಂಬೈದ ಮಾತಾ ಥಿಯೇಟರ್ ಪ್ರದರ್ಶನ ಅದು ಹೌಸ್ಫುಲ್ ಅವಾರ್ಡ್ ಕೊಟ್ಟದ್ದು ಯಾನ್ ಕೇರಂದ್ರು ತುಡರು ಚಲನಚಿತ್ರ ಎಂಚಾಂಡ್ ಬಾರಿ ಎಡ್ಡೆ ಪಿಕ್ಚರ್ ಇದು ಮುಟ್ಟ ಬಾರಿ ಶೋಕು ಕೊಡು ನಾನು ಅಂತ ಪೆಟ್ಟು ಸಸ್ಪೆನ್ಸ್ ಪೂರ ತೋಜೊಂದುಂಡು ಎತ್ತೋಣ ಎಡ್ಡೆ ಪಿಕ್ಚರ್ ಬಾರಿ ಶೋಕ ಆಗ್ತದೆ ಬಾಕಿ ಪಿಕ್ಚರ್ ಎಂಕ್ ಇನ್ನೇ ಬಾರಿ ಖುಷಿ ಒಂದುಂಟು ಪೂರ ಕಾಮಿಡಿಲ ಉಂಡು ನನಗೆ ತೋಜು ಪೂರ ಫೈಟ್ ಆದ್ರು ಪೂರ ಬಾರಿ ಶೋಕ ಪಿಕ್ಚರ್ ಥ್ಯಾಂಕ್ ಯು movie excellent movie previous Tulu movie and this movie compare maltunda undu movie is very excellent itte undu interval I don't know interval da bakka yene suspense disclose apun but till now the movie was excellent dance direction hats off to the guys thank you
ಇದ್ನಟ್ಟ ಪಾನಿ ಸ್ಟೋರಿ ಎಲ್ಲ ತೋಜು ನಾನು ನೆಕ್ಸ್ಟ್ ದಾದ ಒಂದು ತೋಡು ಆಡ ಪಿಕ್ಚರ್ ತೂಪಿ ಲೆಕ್ಕೊಂಡು ನಮ್ಮ ಸಾಧಾರಣ ತುಳಿ ಪಿಕ್ಚರ್ ತೂಪಿ ಒಂದು ಬಾರಿ ಲಾಯ್ಕೊಂಡು ಪಿಕ್ಚರ್ ತೂಲಿ ನನ್ನಲ್ಲ ಒಂಜಿ 2 ಸಾರಿ ತೂಪಿ ಲೆಕ್ಕೊಂಡು ತೂ ನೆಕ್ಸ್ಟ್ ಅದಂತೂ ಇಂಟರ್ವಲ್ ಬಗ್ಗೆ ಅದಂತೂ ಉಂಡು ನಾನು ನೆಕ್ಸ್ಟ್ ಥ್ಯಾಂಕ್ ಯು. ಮೂವಿ ಏನ್ ಚಾಡಿರಿ ತುಡರ್ ಪಿಕ್ಚರ್ ಬಾರಿ ಶೋಕ್ ಆತಂಡ್ ಐತ್ ಡೊಂಬಲಿಗೆ ಬತ್ತನ ಪಿಕ್ಚರ್ ಬಾರಿ ಶೋಕ್ ಆತನ ತೂಪ್ಲ ಪಂಡ ಸ್ಟೋರಿ ಪಿಕ್ಚರ್ ಈತ ನೆಟ್ ಪಿಕ್ಚರ್ ನೆಟ್ ಒಂಜಿ ಬೇತ ಡಿಫರೆಂಟ್ ಬೇತ ಉಂಡು ಒಂಜಿ ಫ್ಯಾಮಿಲಿ ಸ್ಟೋರಿ ದಂಚ ಉಂಡು ಅಂಚ ಅದು ಮಾತೆರೆಲ್ಲ ತೂಲಿ ಅಂಚ ಒಂದು ಫ್ಯಾಮಿಲಿ ತೂಪ್ನ ಪಿಕ್ಚರ್ ತುಡಾರ್ ಮೂವಿ ಟೀಗೆ ಎಡ್ಡೆಂಡು ನಮ್ಮ ತುಳುತ ನಮ್ಮ ತುಳುನಾಡದ ಪೂರ ಸಂಸ್ಕೃತಿ ನಮ್ಮ ತೋಜೋಡಾಪು ನನ್ನಲ್ಲ ಪಿಕ್ಚರ್ ಬರೋಡು ತುಳು ಪಿಕ್ಚರ್ ಆಗ ಊರ್ದವ್ರು ನಮ್ಮ ಡೊಂಬಲಿ ಅದು ಪೂರ ಮುಂಬೈದಾಗಲು ಪೂರವಾಗಲು ತುಳು ಪಿಕ್ಚರ್ಗೆ ಸಪೋರ್ಟ್ ಮಾಡ್ಬೋದು ಪೂರವಾಗಲು ಬರೋಡು ತೂವೋಡು ನಮ್ಮ ಜೋಕ್ಲೆಗ್ಲ ತುಳು ಪಿಕ್ಚರ್ ತೋಜೋಡು ನಮ್ಮ ಊರ್ದ ಕಲ್ಚರ್ ಏನ ಪೂರ ಭಗವಂತ ಕಲ್ಚರ್ದಲ್ಲ ತುಳು ಪಿಕ್ಚರ್ ತೋಜೋಡು ನಮ್ಮ ಊರ್ದ ಏನ ಮಾತಾಡೊಂದು ಬೊಕ್ಕ ನನ್ನಲ್ಲ ಪಿಕ್ಚರ್ ಬರೋಡು ತುಳು ಪಿಕ್ಚರ್ ಪೂರವಾಗಲ ನಮ್ಮ ಮುಂಬೈದಾಗಲು ಪೂರ ಸಪೋರ್ಟ್ ಮಾಡ್ಬೋದು. ಮೂವಿ ಮಸ್ತ್ ಶೋಕ್ ಇತ್ತಂಡ ನಮ್ಮ ತೇಜಸ್ ಅಣ್ಣನ ಫಸ್ಟ್ ಫಿಲ್ಮ್ ಕೋರೆ ಒಂದು ಪೂರ ಡೈರೆಕ್ಷನ್ ಜೋ ಫಿಲ್ಮ್ ದೊಂಡ ಪೂರ ಇಟ್ಟು ಪಂಡ ಇತ್ತೆ ತುಳು ಫಿಲ್ಮ್ ಅಂಡ್ ಮೋಸ್ಟ್ಲಿ ಮಾತೆಲ್ಲ ಅನ್ಪೇರ್ ಖಾಲಿ ಕಾಮಿಡಿ ಪುನಿ ನೆಟ್ ಮಾತ ಸಸ್ಪೆನ್ಸ್ ಥ್ರಿಲ್ಲರ್ ಮಾತಂಡು ಮಾತೆಲ್ಲ ಮೂವಿ ಮಸ್ತ್ ಶೋಕ್ ಉಂಡು ಮಾತೆಲ್ಲ ಏರಿ ತೂತಿ ಚೇರ್ ಮಾತೆಲ್ಲ ತೂಲೆ ಇನ್ನಿಂದ ಮೂವಿ ಮಾತೆರೆಗ್ಲ ಶೋಕ್ ಆದಿತ್ತನ ನಿಕುಲ್ ಮಾತೆಲ್ಲ ರಿವ್ಯೂ ಬತ್ತು ಕೊರ್ಲೆ. ಥ್ಯಾಂಕ್ ಯು. ಚಲನಚಿತ್ರ ನೀರಿಮಿ ನಿಮ್ಮೂಲು ದೀಪ್ ಆದರ್ ಕಲಾತಂತ್ರ ಪ್ರೊಡಕ್ಷನ್ ಏನ್ ಚಾಡಿದೆ ಮೂವಿ ಮೂವಿ ಸೂಪರ್ ಮೂವಿ ಎಂಕುಲು ಈತಕ್ಕ ಮೂವಿ ತೂಯಿನೆಟ್ಟು ಒಂದೊಂಜಿ ಬೆಸ್ಟ್ ಪಣ್ಣೊಲಿ ನಮ್ಮ ಬೊಕ್ಕ ಪಿಕ್ಚರ್ದ ಒಂಜಿ ಸ್ಟೋರಿ ಒಂಜಿ ಡಿಫ್ರೆಂಟ್ ಇರ್ನ ಮೂವಿ ಜೋ ಆಕ್ಷನ್ ಉಂಡು ಸಾಂಗ್ ಉಂಡು ಪೂರ ಎಡ್ಡೆ ಮಲ್ದಿರು ಎಂಗಲೆ ಒಂಜಿ ಬಾಲಿವುಡ್ ಮೂವಿ ತುಗಿಲ ಕಾಣಿತ್ತು ಒಂಜಿ ಬೊಂಬೈಡ್ ಒಂಜಿ ನಮ್ಮ ತುಳು ಫಿಲ್ಮ್ ನೇಪಾಳ ತೂನಾಗ ಒಂಜಿ ಪಂಡ ಈತ್ನ ಟೈಂಗುಲು ತೂತಿ ನಡೆದಿಂಚಿ ಬಾರಿ ಎಡ್ಡೆ ಉಂಡು ಒಂಜಿ ಎಂಗಲಿಗೆ ಪಂಡ ಒಂಜಿ ಹಿಂದಿ ಪಿಕ್ಚರ್ ತುಗಿಲಕ್ಕನೆ ಆಂಡ್ ಅಂಚ ಬಾರಿ ಲಾಯ್ಕ್ ಆತಂಡು ಇಂಚನೆ ಮಕ್ಕಳು ನಮ್ಮ ತುಳು ಇಂಡಸ್ಟ್ರಿ ನನಲ ಇಂಚಿನೇ ಟೈಪ್ ಒಂಜಿ ಮೂವಿ ಬರ್ತದ ಒಂಜಿ ಪಬ್ಲಿಕ್ ಲೆಗೆ ಎಡ್ಡೆ ಒಂಜಿ ಎಂಟರ್ಟೈನ್ಮೆಂಟ್ ಕೊರ್ಪಿಲಕ್ಕ ಮಲ್ಪೊಡು ಅಂಚ ಬಂದೆನ್ನ ಥ್ಯಾಂಕ್ ಯು. ಕಲಾತಂತ್ರ ಪ್ರೊಡಕ್ಷನ್ ದ ಅಂಡರ್ ಡೀನಿ ಮೂಲು ತುಡರು ಚಲನಚಿತ್ರ ಉಂದೇನು ತೂತಿನಂಚಿನ ವೀಕ್ಷಕರು ದಾದ ಪನ್ ಪೇರು ಪಂದ್ ನಮ್ಮ ತೂದು ಬರ್ಕ ತುಡರು ಚಲನಚಿತ್ರ ಏನ್ ಚಾಡಿದೆ ಬರ್ಲಾಗಿತ್ತು ಬಾರಿ ಸೂಪರ್ ಪಿಕ್ಚರ್ ಮಾತ ಫ್ಯಾಮಿಲಿ ಬತ್ತ ತೂಪಿನಲ್ಕ ಉಂಡು ಮೂವಿ ಏನ್ ಚಾಡಿದೆ लायक आता मूवी फर्स्ट क्लास थैंक यू डोंबल दकला पर आएगा फर्स्ट क्लास हां दोनों जेट उंड ಶೋಕಿತ್ ಸೂಪರ್ ಏನ್ ಚಿತ್ರ ಎಡ್ಡೆಣ್ಣು ಪೊರ್ಲ ಮೂವಿ ಏನ್ ಚೊಂಡು ದಾದ ಇಷ್ಟ ಆಂಡಿರೆ ರಾಯ್ ಕಾಂಡು ದಾದ ಇಷ್ಟ ಗಾನ ಆಕಾಶುಡು ಏನ್ ಚಾಡಿರೆ ಮೂವಿ ದಾದ ಇಷ್ಟ ಆಂಡ್ ಎಡ್ಡೆ ಮಾತಲ್ಲ ಮೂವಿ ಏನ್ ಚಾಂಡ್ ಎಡ್ಡೆತ್ತು ಏನ್ ಚಾಂಡ್ ಎಡ್ಡೆತ್ತು ಖುಷಿ ಮೂವಿ ಏನ್ ಚಿತ್ರ ಎಡ್ಡೆತ್ತು ಏನ್ ಚಾಂಡ್ ಮೂವಿ ರೆ ರಾಯ್ ಕಾಂಡು ಖುಷಿ ಆಂಡಿರೆ ದಾದ ಖುಷಿ ಆಂಡ್ ನಮ್ಮ ಸ್ಟೋರಿ ಗೊತ್ತಿಲ್ಲ ಕಣ್ ಕತೆ ಏನ್ ಚಾಂಡ್ ಮೂವಿ ರೆ ಮೂವಿ ಏನ್ ಚಿತ್ರ ಏನ್ ಚಿತ್ರ ಮೂವಿ ದಾದ ಇರೆ ಇಷ್ಟ ಆಂಡ್ ಇಷ್ಟ ಎಡ್ಡೆತ್ತು ಮಂಡ ಊರದ ಪೂರ ಸ್ಟೋರಿ ಒಂಚೂರು ಟೈಪ್ ಆಯ್ರೆ ಮೂವಿ ಏನ್ ಚಾಡಿರೆ ಲಾಕಿತ್ತು ಮಸ್ತ್ ದಾದ ಇಷ್ಟ ಆಂಡ್ ಸ್ಟೋರಿ ಲಾಕಿತ್ತು ಊರದ ಪೂರ ಎಡ್ಡೆ ಸ್ಟೋರಿ ಬರೀತೀರಿ ಲಾಕಿತ್ತು ಎಡ್ಡೆ ಸ್ಟೋರಿ ಇತ್ತು ಮೂವಿ ಸೂಪರ್ ಮಸ್ತ್ ಖುಷಿ ಆಯ್ತು ಮಸ್ತ್ ಖುಷಿ ಆಕ್ಟಿಂಗ್ ಸೂಪರ್ ಏನ್ ಚಾಂಡ್ ಮೂವಿ ರೆ ನೈಸ್ ಮೂವಿ ಬಾಲ್ ಹಿಡೆ ಬಲ್ಲ ಹಿರಿಗ್ ಮೂವಿ ತಿಯರುತ್ತೆ ಹಿರಿಗ್ ದಾದ ಇಷ್ಟ ಆಂಡ್ ಲೈಕ್ ಇತ್ತು ಮೂವಿ ದಾದ ಇಷ್ಟ ಆಂಡ್ ದಾದ ಇಷ್ಟ ಆಂಡ್ ಮೂವಿ ಏನ್ ಚಿತ್ರ ಬಾರಿ ಶೋಕ್ ಮೂವಿ ಏನ್ ಚಿತ್ರ ಮಸ್ತ್ ಏನ್ ಚಾಂಡ್ ಇಟ್ಸ್ ಓಕೆ ಸೂಪರ್ ಮೂವಿ ಏನ್ ಎಡ್ಡೆ ಅಂಡ್ ಮಸ್ತ್ ಎಡ್ಡೆ ಅಂಡ್ ಮಸ್ತ್ ಭಾರಿ ಎಡ್ಡೆ ಇತ್ತು. एकदम फैंटास्टिक ಮಸ್ತ್ ಲೈಕ್ ಇತ್ತು ಏನ್ ಚಿತ್ರ ಹಾ ಮಸ್ತ್ ಎಡ್ಡೆ ಏನ್
ಎಂಚಾಂಡ್ ಮೂವಿ ಎಡ್ಡೆತ್ತನೆ ದಾದ ನಿಕ್ಕೆ ಇಷ್ಟ ಅಂಡ್ ಎಂಕ ಲಾಸ್ಟ್ ಸೀನ್ ದಾದ ಎಡ್ಡೆ ಪಿಕ್ಚರ್ ಎಡ್ಡೆತ್ತು ಎಂಚಾಂಡ್ ಸೂಪರ್ ಮೂವಿ ಸೂಪರ್ ಎಂಗ್ಲ ಪ್ರಜ್ವಲ್ ಆಕ್ಟಿಂಗ್ ಥ್ಯಾಂಕ್ ಯು ಎಂಚಾಂಡ್ ಮೂವಿ ವೆರಿ ಶೋಕಿತ್ತೆ ಮಸ್ತ್ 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 ಎಂಚಾಂಡ್ ಮೂವಿ ನಿಕ್ಕೆ ದಾದ ಇಷ್ಟ ಅಂಡ್ ಮಸ್ತ್ ಮಸ್ತ್ ಎಡ್ಡೆತ್ತು ದಾದ ಇಷ್ಟ ಅಂಡ್ ಪನ ಒಂದು ಸ್ಟೋರಿ ಮಸ್ತ್ ಲೈಕ್ ಇತ್ತು ಒಂತ ಡಿಫ್ರೆಂಟ್ ಇತ್ತು ಪನ ಯಾಪಲ ಕಾಮಿಡಿ ನೆಟ್ ಕಾಮಿಡಿ ಒಂದು ಪೂರ ಎಂಚಾಂಡ್ ಎಡ್ಡೆನ್ ಬೆಸ್ಟ್ ಪಿಕ್ಚರ್ ಎಕ್ಸಿಬಿರ ಲೈಕ್ ಸೆಕೆಂಡ್ ಪಾರ್ಟ್ ಉಂಟದ ಹಾ ಇದು ಫಸ್ಟ್ ಪಾರ್ಟ್ ಎಂಚಾಂಡ್ ಇದೆ ಓಕೆ ಪಿಕ್ಚರ್ ಬಾರಿ ಶೋಕ್ ಇತ್ತಂದೆ ನನ್ನ ಇಂಚಿನ ಮಂತೊಂದು ಉಪ್ಪುಲೆ ಡೊಂಬಲಿಡಂತ ಲಾಯ್ಕ್ ಮಲ್ತದ್ದು ಜನಕ್ಕೆ ಪೂರ ಸೇರ ಒಂದು ಇಂಚನೆ ಪಿಕ್ಚರ್ ಗೆತ್ತೊಂದು ಪೋಲೆ ಬಾರಿ ಖುಷಿ ಆಂಡ್ ಅವೇ ನನ್ನ ರೈಪ ಬರ್ಕೊಂಡು ನನ್ನ ಪನ್ಪ ಎಂಚಾಂಡ್ ಇದೆ ಸೂಪರ್ ಅಂಡ್ ತೂಪನ ಚಿನ್ನ ಫಿಲ್ಮ್ ಓಕೆ ಎಂಚಾಂಡ್ ಮೂವಿ ಇದೆ ಎಂಚಾಂಡ್ ಸೂಪರ್ ದಾದಾ ಎಂಚಾಯ್ತು ಹಾ ಬಾರಿ ನೈಸ್ ಫ್ಯಾಮಿಲಿ ಸ್ಟೋರಿ ಎಡ್ಡ ಪಿಕ್ಚರ್ ಹಾ ಎಂಚಾಂಡ್ ದಾದ ಇಷ್ಟ ಅಂಡ್ ಅವು ಆಕ್ಟ್ ಮಾಡ್ಪುನ ಇಂಕ ಬಾರ್ ಲೈಕ್ ಏರ್ ಹೀರೋನಾ ಎಂಚಾಂಡ್ ಇದೆ ಸೂಪರ್ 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 ಮೂವಿ ಸೂಪರ್ ಕೂಡ ಸರ್ತಿ ಜಿಲ್ಲೆ ಪ್ರೀಮಿಯರ್ ಎಂಚಾಂಡ್ ಮೂವಿ ಇದೆ मस्त शोक बोरात जी टू गुड सत्यवान all actors are very good thank you great time ಎಂಚಾಂಡ್ ಮೂವಿ ಇದೆ nice movie ಎಂಚಾಯ್ತು ಮೂವಿ ಆ ಎಡ್ಡೆನ್ ಸೂಪರ್ ಇತ್ತು ವೆರಿ ನೈಸ್ ಪಿಕ್ಚರ್ ಎಡ್ಡೆತ್ತು ನಾಲ್ಕಕ್ಷಣ ಅಮ್ಮೇರೇರನ್ನು ಗೊತ್ತಾಯ್ತು ಅವ್ನು ನೆಕ್ಸ್ಟ್ ಪಾರ್ಟೆಡ್ ಬರ್ಕೊಂಡು ಎಂಚಾಯ್ತು ಮೂವಿ ಇದೆ ಲೈಕ್ ಎಂಚಾಂಡ್ ಮೂವಿ ಎಡ್ಡೆತ್ತು ಎಂಚಾಂಡ್ ಪಿಕ್ಚರ್ ಶೋಕುಲ್ಲ ಈ ಪಿಕ್ಚರ್ದ ಬಗ್ಗೆ ಬಂದ್ರೆ ಪಿಕ್ಚರ್ ಲೈಕ್ ಪಿಕ್ಚರ್ ಎಂಚಾಯ್ತು ಈಗ ಪಿಕ್ಚರ್ ಬಾರಿ ಶೋಕದ ಪಿಕ್ಚರ್ ಮಾತೆಲ್ಲ ಬತ್ತ ತುಳುದಗಳು ತುಳುನಾಡದ ಕಲ್ಚರ್ ತೋಡೊಂದಿಗೇನೋ ಭಾರಿ ಶೋಕದೊಂದು ಭಾರಿ ಖುಷಿ ಆಯ್ತು ಭಾರಿ ಶೋಕ್ ಇತ್ತು ಮಸ್ತ್ ಲಾಯಕ್ ಇತ್ತು ಸ್ಟೋರಿ ಶೋಕ್ ಇತ್ತು ಎಂಚಾಂಡ್ ಮೂವಿ ಇದೆ ಸೂಪರ್ ಇತ್ತು ಸೂಪರ್ ಲೈಕ್ ಇತ್ತು ಮಸ್ತ್ ಭಾರಿ ಶೋಕ ಆಗ್ತದೆ ಪುಳಂಜಿ ಮಲ್ಪಲ್ಲಿ ಥ್ಯಾಂಕ್ ಯು ಹಾಯ್ ಎಂಚಾಯ್ತು ಮೂವಿ ಶೋಕ್ ಇತ್ತು ಸೂಪರ್ ಮಸ್ತ್ ಎಂಚಾಯ್ತು ಹಾ ಮಸ್ತ್ ಲೈಕ್ ಆತು ಬೆಸ್ಟ್ ನೈಸ್ ಎಂಚಾಯ್ತು ನೆಕ್ಸ್ಟ್ ಮೂವಿ ಭಾರಿ ಶೋಕ್ ಇತ್ತು ಕಾಮಿಡಿ ನೆಕ್ಸ್ಟ್ ಡೇ ಪಾಸ್ ಪಿಕ್ಚರ್ ಎಡ್ಡೆ ಭಾರಿ ಪೊರ್ಲದ ಫಿಲ್ಮ್ ಕೊಡಕಂತ ತಾಗಂಡ ಭಾರಿ ಖುಷಿ ಅಮ್ಮ ವೆರಿ ನೈಸ್ ಮೂವಿ ಬೇಡ ವೆರಿ ನೈಸ್ ಮೂವಿ ಭಾರಿ ಶೋಕದ ಚಲನಚಿತ್ರ ಬೆಸ್ಟ್ ಮಾತ ಫ್ಯಾಮಿಲಿ ತೂಪಿನ ಲೆಕ್ಕ ವೆರಿ ನೈಸ್ ಮೂವಿ ತುಪ್ಪಿಲೆ ಕೊಂಡು ಪೂರ ಡೆಫಿನೆಟ್ಲಿ ಪೂರ ಗೊತ್ತಿಲ್ಲ ಎವ್ರಿವರ್ ಆಕ್ಟಿಂಗ್ ಮಾರ್ ಲೈಕ್ ಅಸ್ ಥ್ಯಾಂಕ್ಸ್ ಫಾರ್ ಟಿಕೆಟ್ ಎಂಚಾಯ್ತು ಮೂವಿ ನೈಸ್ ಮೂವಿ ಕಂಗ್ರಾಚುಲೇಷನ್ಸ್ ಎಂಚಾಯ್ತು ಮಲ್ಲ ಎಂಚಾಯ್ತು ಮೂವಿ ಭಾರಿ ಶೋಕತ್ತು ಎಡ್ಡೆ ಅವಡ್ ನನ್ನಲ್ಲ ಹಾಯ್ ಎಂಚಾಯ್ತು ಮೂವಿ ಇದೆ ದೂರ ಹೊಡೆದು ಬೈತಾರೆ ದೂರ ಹೋಯ್ದೆ ಲೈಕ್ ಬೇಸಿಕ್ಲಿ ಮೈ ಸರ್ ಇಸ್ ಓನ್ಲಿ ಡೈರೆಕ್ಟರ್ ತೇಜಸ್ ಸರ್ and Elton sir. Everything was on point, pura edit and like from starting it let it with actions, everything pura bari edit. I really loved it. Thank you so much. Thank you. ಅರ್ಧ ಎಂಚಾಯ್ತು ಬನ್ನಿ ಅರ್ಧ ಒಂದ್ ನಿಮಿಷ ನೀಗ್ರೂ ಬಾರಿ ಲೈಕ್ ಇರ್ತೀರಿ ಎಂಚಾಯ್ತು ಮೂವಿ ಇದೆ ಎಂಚಾಯ್ತು ಮೂವಿ ಎಂಚಾಯ್ತು ಮೂವಿ ಸೂಪರ್ ಎಂಚಾಯ್ತು ಮೂವಿ ಸೂಪರ್ ಕುಡರ ಸತಿ ತೂವಲ್ಲಿ ತುಪ್ಪಿನಂಚಂದ ಪಿಕ್ಚರ್ ಭಾರಿ ಶೋಕ್ ಇತ್ತು ಭಾರಿ ಶೋಕ ಎಂಜಾಯ್ ಸೆಕೆಂಡ್ ಹಾಫ್ ಭಾರಿ ಶೋಕ ನೆಕ್ಸ್ಟ್ ನೀವು ಸಪೋರ್ಟ್ ಮಾಡಿ ಸಫರ್ ಹೋಗ ಶಿವ ಸೂಪರ್ ಇರಿಗ್ ದಾದ ಇಷ್ಟ ಅಂಡ್ ಮೂವಿ ದಾದಿತ್ತು ಯಾರೀರ್ ದಾದ ಇಷ್ಟ ಅಂಡ್ ಈಗ ಡಾನ್ಸ್ ಇಷ್ಟ ಅಂಡ್ ಮುಳ್ಪಲ್ಲೆ ದಾದ ಇಷ್ಟ
Waiting for next part. ಇತ್ತೆ ಮುಂದೆ ಎಂಚಾಂಡು Super. ಇದಕ್ಕೆ ಎಂಚಾಂಡು Super. ನಾದೆ ಇಷ್ಟಾಂಡು ಸಸ್ಪೆನ್ಸ್ ಆಕ್ಟಿಂಗ್ ಮಾತಲ್ಲ ಎಡ್ಡಂಡ್ ಭಾರಿ ಖುಷಿ ಅಂಡ್ ನೆಕ್ಸ್ಟ್ ಲ ತೂಕಿನ ಭಾರಿ ಇಷ್ಟ ಅಂಡಕಲ್ಲ ಬೆಸ್ಟ್ ಮೂವಿ ಬರ್ಲಾಕತ್ತೆ ಭಾರಿ ಶೋಕ್ ಆಯ್ತು ಮೂವಿ ಭಾರಿ ಶೋಕ್ ಆಯ್ತು ಎಂಚಾಂಡು ಮೂವಿ ರೇಗ ಭಾರಿ ಶೋಕ ಸ್ಟೋರಿ ಇಲ್ಲದ ಸ್ಟೋರಿ ಭಾರಿ ಲಾಯ್ಕ್ ತುಡರ್ದ ಇರ್ಲ ಮನೋಡಿಗೆ ಹೆಂಗ್ ಅಲ್ಲ ಎಂಚಾಂಡಿ ರೇಗ ಹಾ ಎಡ್ಡಂಡ್ ಪಿಕ್ಚರ್ ಖುಷಿ ಆಯ್ತು ಸಂಡೇ ಫ್ರೀ ಓಡು ಸಂಡೆ ಒಂಜಿ ಎಂಜಾಯ್ ಮಾಡ್ತಾರೆ ಕಲಾತಂತ್ರ ಪ್ರೊಡಕ್ಷನ್ ದ ರೂವಾರಿ ಲೀಡ್ ರಾಜೇಶ್ ಲೋರಿ ಈಗ ಎಂಚಾಂಡ್ ಮೂವಿ ಇನ್ನ ಫಸ್ಟ್ ಶೋ ಒಂದು ಫಸ್ಟ್ ಪ್ರದರ್ಶನ ಕೊರ್ನಿ ಕಲಾತಂತ್ರ ಪ್ರೊಡಕ್ಷನ್ ದಂಡಾಡ್ ಎಂಚಾಂಡ್ ಮಸ್ತ್ ಖುಷಿ ಅಂಡ್ ಬಾರಿ ಶೋಕದ ಮೂವಿ ಸ್ಟಾರ್ಟಿಂಗ್ ಬರ್ತದ ಎಂಡ್ ಮಟ್ಟದ ಹೆಡ್ ಒಂಜಿ ಸಸ್ಪೆನ್ಸ್ ಕ್ಲೈಮ್ಯಾಕ್ಸ್ ಕೊರಿಯರ್ ಅಂಚಿನ ಮಸ್ತ್ ಜನ ತುಳು ಕನ್ನಡಿಗರು ದೊಂಬುಲಿಡ್ ಬರ್ತದ ಈ ಒಂಜಿ ಶೋಕು ಸಪೋರ್ಟ್ ಕೊರಿಯರ್ ಮಕ್ಕಳಿಗೆ ಎಂಗಳಿಗೆ ಕಲಾತಂತ್ರ ಪ್ರೊಡಕ್ಷನ್ ಪರವಾದ ತುಂಬುರದಾದ ಧನ್ಯವಾದ ಅರ್ಪಣ ಮಾಡ್తుంది ನನ್ನ ಲಾಕಲು ದುಂಬುಲ ಬರ್ತದೆ ಎಂಗಳಿಗೆ ಸಪೋರ್ಟ್ ಮಾಡ್ಕೊಂಡು ವಿನಂತಿಲ ಮಾಡ್ಕೊಂಡು ಎಂಚಾಂಡ್ ಮೂವಿ ರೇಗ ಲೈಕ್ ಅಂಡ್ ಪಿಕ್ಚರ್ ಶೋಕ್ ಪಿಕ್ಚರ್ ಟೈಮ್ ಪಾಸ್ ಮಾಡಿ ಎಟ್ಟೆ ನನ್ನಲ ನಿಕೊಲು ಇಂಚೆನೆ ಸಂಡೆ ಒಂಜಿ ಎಡ್ಡೆಡ್ ಪೋಂಡತೆ ಓಕೆ ವಿಶ್ ಯು ಬೆಸ್ಟ್ ಎಂಚಾಂಡ್ ಮೂವಿ ಬಾರಿ ಶೋಕದ ಪಿಕ್ಚರ್ ತೂಪಿಲೆಗ ಒಂಜಿ 2.5 ಗಂಟೆ ಎಂಚ ಪೋಣು ಗೊತ್ತುಜಿ ಸೂಪರ್ ಮೂವಿ ಸೂಪರ್ ಶೋಕ್ ಇತ್ತು ಪಿಕ್ಚರ್ ಭಾರಿ ಶೋಕ್ ಭಾರಿ ಶೋಕ್ ಇದೆ ಸೂಪರ್ ಮಸ್ತ್ ಎಡ್ಡೆ ಮಸ್ತ್ ಎಂಚಾಂಡ್ ಮೂವಿ ರೇಗ ಮಸ್ತ್ ಎಡ್ಡೆ ಆಯ್ತು ಮಸ್ತ್ ಖುಷಿ ಅನ್ ಸೆಕೆಂಡ್ ಹಾಫ್ ಫುಲ್ ಮಸ್ತ್ ಲೈಕ್ ಆಯ್ತು ಎಂಚಾಂಡ್ ಮೂವಿ ರೇಗ ಮೂವಿ ಸೂಪರ್ ಇವಾಗ ಫುಲ್ ಫ್ಯಾಮಿಲಿ ತೂಪಿನ ಮೂವಿ ಫೈಟ್ ಸ್ಟೋರಿ ಪೂರತ್ತಂಡೆ ಬಾರಿ ಸೂಪರ್ ಮೂವಿ ಥ್ಯಾಂಕ್ ಯು ಎಂಚಾಂಡ್ ಸೂಪರ್ ಈ ಪಿಕ್ಚರ್ ದಿಯಾರೆ ಶೋಕತನ್ ಬನ್ನಿ ಪಿಕ್ಚರ್ ದಿಯಾರೆ ಎಂಚಾಂಡ್ ಪಿಕ್ಚರ್ ಎಂಚಿತ್ತಂಡು ರಾಧೆ ಇಷ್ಟಾಂಡಿ ರೇಗ ರಾಧೆ ಇಷ್ಟಾಂಡು ಪೂರ ಇಷ್ಟಾಂಡಿ ಥ್ಯಾಂಕ್ ಯು ಬಾರಿ ಎಡ್ಡೆ ಪಿಕ್ಚರ್ ನನ್ನಲ್ಲ ಇಂಚಿನ ಪಿಕ್ಚರ್ ಕುಡಂಜಿ ಮಲ್ಪುಡನ್ ಬಂದೆಂಜ ಆಶಾ ಸೆಕೆಂಡ್ ಪಾರ್ಟ್ ಬರ್ಪುಂಡೆ ವೆರಿ ಗುಡ್ ಹಾ ನಮ್ಮೊಟ್ಟಿಗೂ ಕಲಾತಂತ್ರ ಪ್ರೊಡಕ್ಷನ್ ದ ರೂವಾರಿ ಲೋರಿ ಆಯ್ನ ಚಿನ್ಮಯ್ ಸಾಲಿ ಅನ್ನುಲ್ಲೇರು ಅಕಲ್ಲ ಕಲಾ ಸಂಸ್ಥೆದ ತ್ರೂಟ್ ಆಯ್ನಂಚಿನ ಫಸ್ಟ್ ಚಲನಚಿತ್ರ ನಮ್ಮ ಡೊಂಬುಲಿಡ್ ಮುಂಬೈಡ್ ಫಸ್ಟ್ ತುಡರ ಚಲನಚಿತ್ರ ಮೂಲಿನಿ ರಿಲೀಸ್ ಆದಿತ್ತಂಡ್ ಎಂಚಾಂಡ್ ಮೂವಿ ಎಂಚುಂಡು ಎಂಚಾಂಡ್ ಪಬ್ಲಿಕ್ ರೆಸ್ಪಾನ್ಸ್ ಇತ್ತಂಡ್ ಮೂವಿ ಸೂಪರ್ ಪಬ್ಲಿಕ್ ರೆಸ್ಪಾನ್ಸ್ ಸೂಪರ್ ಕಲಾತಂತ್ರ ದುಂಬೆಂಕುಲು ಆಸ್ ಅನ್ ಫ್ರೆಂಡ್ ಸರ್ಕಲ್ ಮಲ್ತೊಂದಿತ್ತ ಸಂತೋಷ್ ಅಣ್ಣೆ ಆನ ರಾಜೇಶ್ ಅಣ್ಣೆ ಅಂದ್ ಇತ್ತ ಒಂಜಿ ಸಂಸ್ಥೆನ್ ಮಲ್ತಿ ಬೊಕ್ಕ ಇನಿ ಒಂಜಿ ರೆಸ್ಪಾನ್ಸ್ ಸಿಕ್ಕಂಡ್ ದಟ್ ವಾಸ್ ಟೂ ಗ್ರೇಟ್ ಸ್ಪೆಷಲ್ ಥ್ಯಾಂಕ್ಸ್ ನಮ್ಮನ ಹೀರೋ ಸಿದ್ಧಾರ್ಥ ಅನ್ನೆಲ್ಲ ಬರ್ತೀರಿ ಸೊ ಈವನ್ ತೇಜಸ್ ಅಣ್ಣ ಎಸ್ ಸೊ ಸ್ಪೆಷಲ್ ಥ್ಯಾಂಕ್ಸ್ ಅವರಿಗೆ ತೇಜಸ್ ಅನ್ನಾಗ್ಲ ಮೂವಿ ಮಲ್ಪುನ ತುಂಬ ಮಸ್ತ್ ಭಂಗ ಕೊಡ್ತಾರೆ ಗಡಿ ಫೋನ್ ಮಲ್ತಿ ತಿಕ್ಕಿದ್ದು ಎಂಚ ಪ್ಲಾನ್ ಔಟ್ ಮಲ್ಪುನ ಏನ ನನಗ ತುಡರ್ದ ರಿವ್ಯೂ ಊರುಡ್ದು ಬಾರಿ ಎಡ್ಡೆ ತಿಕ್ಕಿದಿತ್ತು ನೆಂಗ್ಲಿಗೆ ಸೊ ಮುಲ್ಪಲ ಬಲ್ಪು ಬಂದ್ಪುನ ಒಂಜಿ ಭರೋಸೆ ಬರ್ತದೆ ಟಿಕೆಟ್ ಸೇಲ್ ಆದ ಕೂಡ ಒಂಜಿ ಕೋಡ ರಾತ್ರಿ ರೀಸೆಂಟ್ ಒಂಜಿ ಐನ ಆಜಿತಿ ನೋಡುದು 100 ಟಿಕೆಟ್ ಹೆಸರದ ಇನ್ಕ್ವೈರಿ ಬೈದಿನ ಅದನ್ನ ಲೆಕ್ಕೊಡು ಸೊ ಸೆಕೆಂಡ್ ಶೋ ಕೂಡ ಪ್ಲಾನ್ ಮಲ್ತೊಂದಿಲ್ಲ ಸೊ ಮೇನ್ ಥಿಂಗ್ ತೇಜಸ್ ಅನ್ನಾಗ ಎಂಚಾಂಡ್ 6 ಡುಂಬಿಲಿದ್ದಾರೆ ಊರ್ದಾರ ಸಿದ್ಧಾರ್ಥ ಅನ್ನಾಗ ಎಂಚಾಂಡ್ ತೇಜಸ್ ಅನ್ನಾಗ್ಲ ಎಂಚಾಂಡ್ ಒಂದೊಂಜಿ ರಿವ್ಯೂ ತೊಟ್ಟು ಅವಲ ಡುಂಬಿಲಿ ಇರ್ತದೆ ಎಲ್ಲ ಫ್ರೆಂಡ್ಸ್ ಟಿಕೆಟ್ ತಿಕ್ಕದು ಆತ ಬೇಜಾರ ಖುಷಿಲಾ ಒಂದುಂಡು ಹೌಸ್ಫುಲ್ ಪೋಂಡು ಎಲ್ಲ ಫ್ರೆಂಡ್ಸ್ ಟಿಕೆಟ್ ತಿಕ್ಕದು ಅಂತ ಖುಷಿಲಾ ಒಂದುಂಡು ಅಂತ ಬೇಜಾರಲ್ಲ ಒಂದುಂಡು ಬಟ್ ವೆರಿ ಹ್ಯಾಪಿ ಈ ತೆಡ್ಡ ರಿವ್ಯೂ ತಿಕ್ಕೊಂಡು ಹೋಲ್ತೋಡು ಮೂಲ್ತೋಡು ಹೋಲ್ತೋಡು ಆರೇನಂತ ಒಂದಿಲ್ಲ ಮಸ್ತ್ ಖುಷಿ ಒಂದುಂಡು ನಮ್ಮ ಹೀರೋಲ ಎನ್ನ ಕೋ ಡೈರೆಕ್ಟರ್ ಎಲ್ಟನ್ ಮಿಸ್ ಆಂದುಲ್ಲೆ ಬೊಕ್ಕ ಎನ್ನ ರೈಟರ್ ಮೋಹನ್ ಸರ್ ಆರ್ಲ ಮಿಸ್ ಆಂದುಲ್ಲೆ ಆಬ್ವಿಯಸ್ಲಿ ಎಂಕಲ್ನ ಪೂರ ಟೀಮ್ ಪ್ರೊಡ್ಯೂಸರ್ಸ್ ವಿಲ್ಸನ್ ಸರ್ ಹರೀಶ್ ಅಣ್ಣ ಆರ್ ಇತ್ತೇರ್ ತೀರೊಂದಿಜ್ಜಿ ಅಂದ ಅಂಚ ಬೈದು ಅಂಚ ಎಂಕಲ್ನ ಮಾತಿರ್ನ ಎಂಕುಲು ಥ್ಯಾಂಕ್ ಯು ಪನ್ಪ ಡುಂಬಿಲಿದ ಆಡಿಯನ್ಸ್ ಈ ನಿಕ್ಕುಲ್ ಕಾಂಡಗಂಡ 8:30 ಶೋ ಮಾರ್ಕೆಟ್ ಪೂರ ಬುಡ್ದು ಪೂರ ಬೈದರ್ ಎಂಕಲ್ನ ಮೂವಿ ಥ್ಯಾಂಕ್ ಯು ಸೋ ಮಚ್
ಬಾಕಿದ ಎನ್ನ ಹೀರೋ ಪನ್ಪೆ ಇಜ್ಜಿ ಮಸ್ತ್ ಖುಷಿ ಆಗುಂಡು. ಫಸ್ಟ್ ಆಫ್ ಆಲ್ 8:30 ಶೋ ಬಂದಾಗ ಯಾನೆ ಅವರ ಎಣ್ಣೆ ಅಲ್ಪಡ್ದು 6 o'clock ಲಕ್ಕದು ಬರೋಡತ ಬಟ್ ಇದೇ ಬಂದಾಗ ಕ್ರೌಡ್ ಐ ವಾಸ್ ರಿಯಲಿ ಸರ್ಪ್ರೈಸ್. ಆತ ಬೇಗಲ್ಲ ಜನಕ್ಕೂ ಬೈದೇರು. ಸೊ ನಮ್ಮ ಮಿತ್ರ ರೀತಿಯರು ಒಂಚೂರು ಪ್ರೀತಿ. ಸೊ ಸಿನಿಮಾ ತೂಯಿ ಬೊಕ್ಕಲ್ಲ ಮಾತಿನ ರೆಸ್ಪಾನ್ಸ್ ಮಸ್ತ್ ಪಾಸಿಟಿವ್ ಆಗಿತ್ತು. ಮಾತ್ರೆಗಳ ಖುಷಿ ಆಗ್ತದೆ. ಸೊ ಜನಕ್ಕೆ ಖುಷಿ ಅಂದ್ರೆ ಎಂಕುಲ್ ಮಲ್ತಿನ ಕೆಲಸ ಒಂದು ಶೋಕ್ ಆಗ್ತದೆ ಎಂಕ್ಲೆಗೆ ಐತಾತ್ ಪಾಸಿಟಿವ್ ವೈಬ್ಸ್ ಗೋಲ್ ಅಜ್ಜಿ. ಸೊ ಥ್ಯಾಂಕ್ ಯು ಇಡೀ ತಂಡಕ್ಕೆ. ಸೊ ಬ್ರಿಂಗಿಂಗ್ ಟುಡರ್ ಇನ್ ಬಾಂಬೆ ಫಸ್ಟ್ ಶೋ ಪ್ರಾಜೆಕ್ಟ್ ಮಸ್ತ್ ಎಡ್ಡೆ ಮಾಡ್ತಾರೆ. ಥ್ಯಾಂಕ್ ಯು ಸೋ ಮಚ್. ಎಂಕ್ಲೆಗಂತೂ ಗೊತ್ತೇ ಆಯ್ತು ಜೇತ್ ಪೂರ ವರ್ಕ್ ಆತು ಬಂದು ಯಾನ್ ಕೊಡ್ಲೇಡೈತೆ ವರ್ಕ್ ತೇಜಸ್ ಅನ್ನ ಕೊಡ್ತೀನಿ ಅದು ಬಂಗ ಇವೆನ್ಚುಲಿ ಎಸ್ ನಮ್ಮ ಒಂಜಿ ತೂಪ ಯಾಪಲ್ಲ ಒಂಜಿ ಚಲನಚಿತ್ರೋಡು ಒಂಜಿ ಹೀರೋ ಹೀರೋಯಿನ್ ಬಗ್ಗೆ ಮೇನ್ ಕ್ಯಾರೆಕ್ಟರ್ಸ್ ಮಾತಲ್ಲ ತೋಜುವೇರಿ ಇನಿ ಒಂಜಿ ಡೈರೆಕ್ಟರ್ ಮಲ್ದಿನ ಕೆಲಸಕ್ಕೂ ಬಿಲೆ ಬತ್ತಿನಂದು ನಂಗೆ ಮುಲ್ಪ ಗೊತ್ತಾಂಡ್ ಮತ್ತೆ ಆ ಡೊಂಬಿಲಿದಾರು ಐತೆ ಎಡಿಟ್ ಅವು ಮಲ್ದಿನ ಪಿಕ್ಚರ್ಗೆ ಪನ್ಪಿರದು ಒಂಜಿ ಅವು ಚೆರಿ ಒಂದು ಕೇಕ್ ಅವು ನಮಗೊಂಜಿ ತೋಜುದ್ ಬರ್ತೇನೆ. ಸೊ ಎಸ್ ತೇಜಸ್ ಅನ್ನಗ್ಲ ಥ್ಯಾಂಕ್ ಯು, ಸಿದ್ಧಾರ್ಥ ಅನ್ನಗ್ಲ ಅರೆಗೊಂಜಿ ಮಲ್ಲ ಥ್ಯಾಂಕ್ಸ್ ಬಂದಾಗ ಊರುಡ್ದು ಬತ್ತೇರಿ ಒಂಜಿ ಬಾರಿ ಬಾರಿ ಮಂಗ ಉಡ್ದು ಬತ್ತೇರಿ. ಸೊ ಎಸ್ ಬಾರಿ ಖುಷಿ ಅಂದ್ರೆ ಥ್ಯಾಂಕ್ ಯು. ಥ್ಯಾಂಕ್ ಯು ಸೋ ಮಚ್. ನಮ್ಮ ಮಿನಿ ಕುಡ್ಲ ಡೊಂಬುವಿಲಿದ ಮಾತಾ ತುಳು ಬಂದುಲೆಗ್ ಸೊಲ್ಮೆಲು ಇನಿ ಕಲಾತಂತ್ರ ಪ್ರೊಡಕ್ಷನ್ ದ ಅಂಡರ್ಡ್ ನಮ್ಮ 7 ವಾರೋಡ್ದಿಂಚ ಯಶಸ್ವಿಯಾದ ಊರುಡು ಪ್ರದರ್ಶನ ಆ ಒಂದು ನಂಚಿನ ತುಡರು ಚಲನಚಿತ್ರ ಮೂಲು ಪ್ರದರ್ಶನ ಆಂಡ್ ಬಾರಿ ಎಡ್ಡೆ ಮೂವಿ. ಒಂಜಿ ಡೈರೆಕ್ಷನ್ ಅವಾರ್ಡ್ ಅತ್ ಹೀರೋ ಹೀರೋಯಿನ್ ಅತ್ ಆಲ್ ಮಾತೆನಲ ಕ್ಯಾರೆಕ್ಟರ್ ಬಾರಿ ಶೋಕ್ ಆತಂಡ್. ತುಡರು ಪನ್ಪಿನವು ಒಂಜಿ ತುಡರು ಪಂಡ ಬೊಲ್ಪುದ ಲೆಕ್ಕನೆ ತುಳು ಚಲನಚಿತ್ರ ಗೊಂಜಿ ಬೊಲ್ಪುದ ಲೆಕ್ಕನೆ ಪಂದುಪನೊಲಿ ಎಡ್ಡೆ ಮೂವಿ. ಆಲ್ ದ ಬೆಸ್ಟ್ ಮಾತಾ ಟೀಮ್ಗ್ಲ ಅಂಚೆನೆ ಕಲಾತಂತ್ರ ಪ್ರೊಡಕ್ಷನ್ ತುಳು ಬುಲೆಪಾಗ ಪನ್ಪಿ ಪಾತೆರದೊಟ್ಟುಗು ಇನ್ನಂಜೆ ಜಯರಾಮ್ನೊಟ್ಟುಗು ಯಾನು ಶಿಲ್ಪಾ ಸಂತೋಷ್ ಶೆಟ್ಟಿ ಸೊಲ್ಮೆಲು.